ಓಂ ಶಾಂತಿ. ಕರಿನ ಭಾಗೋಡು ಯಾನೇರು ಯಾನು ಒಲ್ತು ಬೈದಿನಿ ಪಂಡದು ತೆರಿವಂದರು. ಇನಿ ಭಗವಂತೆ ಏರು ಅರ್ನ ದಿವ್ಯ ಗುಣಕುಲು ದಾಯ್ತ ಪಂಡದು ತೆರಿಯೋನುಗ. ಇನಿ ಭಗವಂತೆ ಪನ್ಪುನಾರು ಪ್ರಪಂಚಡು ಒರಿ ಮಾತ್ರ ಎಪ್ಪುನಿ ಅರೆನ್ ಮಾತ್ರೆ ಭಗವಂತೆ ಪಣದು ಪನ್ಪ. ಅರ್ನ ಪುದರಾದುಂಡು ಶಿವ ಪಂಡ ಸದಾ ಶಿವ. ಸದಾ ಶಿವ ಪಂಡ ಏಪಲ ಶಿವೆ ಕಲ್ಯಾಣಕಾರಿ ಮಾತೆರೆಗಳ ಶುಭ ಕೊರ್ಪುನಾರು. ಈ ಪುದರು ಕರ್ತವ್ಯದ ಪುದರು ವ ಮತಕುಲ ಸಂಬಂಧ ಒಪ್ಪುಚಿ ಮಾತ ಮತತಕುಲ ಬೇತೆ ಬೇತೆ ಐನಂಚಿನ ಪುದರಡು ಲಪ್ಪು. ಅವು ಪರಮಾತ್ಮನ ಕರ್ತವ್ಯನು ನಿಗದಿ ಅನ್ಕೊಂಡು ಭಗವಂತೆ ಸೂಕ್ಷ್ಮವೈನ ಬಿಂದು ಬೊಕ್ಕ ಪ್ರಕಾಶ ಸ್ವರೂಪನು ಸ್ಥೂಲ ಬೊಕ್ಕ ಸೂಕ್ಷ್ಮ ಶರೀರ ಪಂಡ ನೆತ್ತಿರು ಮಾಂಸರ್ದು ಮಲ್ತಿನ ಶರೀರತ್ತು ಸೂಕ್ಷ್ಮ ದೇವತಾ ಶರೀರಲ ಒಪ್ಪು ಜರೆಗು ಆರು ಒರಿ ಬಿಂದು ಅದುಲ್ಲಿರು. ಭಗವಂತನ ಶಾಶ್ವತವೈನ ಇಲ್ಲದುಂಡು ಸೂರ್ಯ ಚಂದ್ರ ನಕ್ಷತ್ರ ಮಂಡಲೊಳದುಲ ದೂರ ವಿಜ್ಞಾನದ ಸಾಧನಲು ಊಲ ಪ್ರಯಾಣ ಮಲ್ಪೆರೆ ಆವಂದಿನಾತು ದೂರಡು ಋಷಿ ಮುನಿಕುಲು ಊಹೆ ಮಲ್ಪೆರೆ ಸಾಧ್ಯ ಆವಂದಿನಾತು ದೂರಡು ಬಂಗಾರದ ವರ್ಣುಡು ಜಿಂಜಿನಂತಿನ ಪ್ರಕಾಶಮಯವೈನಂಚಿನ ಪರಮಧಾಮಡು ಭಗವಂತನ ವಾಸಸ್ಥಾನವಾದುಂಡು. ಇನಿ ಭಗವಂತೆ ಈ ಭೂಮಿದ ಮಿತ್ತು ಬತ್ತದು ವಾ ಕರ್ತವ್ಯನು ಮಲ್ಪೆರು ಧರ್ಮ ಸ್ಥಾಪನೆ ಮಲ್ಪೆರೆಗಾದು ಶಿವ ಭಗವಾನ್ ತಮ್ಮ ನಿಜವಾಯಿನ ನಿವಾಸ ಆದುಪ್ಪುನಂಚಿನ ಪರಮಧಾಮರ್ದು ಭೂಮಿದ ಮಿತ್ತು ಅವತರಿತಾದುಲ್ಲಿರು. ವಾ ಸಮಯಡು ಆರು ಅವತರಣೆ ಮಲ್ಪೆರು ಕಲಿಯುಗದ ಅಂತ್ಯಡು ಪಂಡ ಅಧರ್ಮ ಜಾಸ್ತಿಯಾನಗ ಒರಿ ಮಾನವೇ ಇಂಚಿನ ಮಲ್ಪೆರು ಜ್ಞಾನ ಯೋಗದ ವಿಧಾನನು ತನ್ನ ಬಾಯ್ದ ಮೂಲಕ ತೆರಿಪವೆರು. ವರ್ತಮಾನ ಸಮಯಡು ಪ್ರಜೆಕುಲು ಪೋಡಿನ ರೂಪಡು ಜೀವನ ಮಲ್ತೊಂದುಲ್ಲಿರು. ಪ್ರಕೃತಿದ ಆಪತ್ತುಲು ಜಾಸ್ತಿಯಾದ ತೋಜಿದು ಬರ್ಕೊಂಡು ಕುಟುಂಬ ಸಂಬಂಧಡು ಸ್ವಾರ್ಥ ಜಾಸ್ತಿಯಾದುಂಡು. ಮನುಷ್ಯರಡ ಮಸ್ತ್ ಹೆಚ್ಚ ಇಚ್ಛೆಲು ವಿಕಾರಿ ಗುಣಕುಲು ಜಾಸ್ತಿ ಅವನುಂಡು. ಆಯ್ನಿರ್ದವರ ಮಸ್ತ್ ಭ್ರಷ್ಟಾಚಾರದ ಕೆಲಸವನ್ನು ಮಲ್ತೊಂದುಲ್ಲಿರು. ಒಲ್ಪ ತುಂಡಲ ದುಃಖ ಅಶಾಂತಿ ನಿರಾಶೆ ನಿರುತ್ಸಾಹ ಪೋಡಿಗೆಲು ಆಂದೋಲನೆಲು ರೋಗದ್ದು ಜಿಂಜಿನಂಚಿನ ಶರೀರ ಚಿಂತೆಲು ಬಾಧೆಲು ಇನ್ನು ಮಾತಲ ಕಲಿಯುಗದ ಅಂತಿಮದ ಸೂಚನೆಗಳು ಏಪ ಮಸ್ತ್ ಅಂತಿಮಗು ಸೂಚನೆ ಸರಿಯಾದ ಇಂಚಿನ ಸಮಯಡು ಭಗವಂತೆ ಅವತರಣೆ ಮಲ್ಪೆರು. ಭಗವಂತೆ ಈ ಪ್ರಪಂಚಡು ಸಾರತ್ತ ಒರ್ಮನುತ್ತ 37ನೇ ಇಶುವಿಡು ಭಗವಂತೆ ಈ ಭೂಮಿದ ಮಿತ್ತು ಅವತರಿತಾದ ಬೈದಿರು ಪಂಡ ಭಗವಂತೆ ಬರ್ಪುನ ಮುಟ್ಟಗಲ ಸೃಷ್ಟಿಡು ಅಧರ್ಮ ಉಂಡು ಅಂಡ ಅತಿಯಾದಿಜ್ಜಾನು ಪಂಡ ಸ್ವಯಂ ಭಗವಂತೆ ಬೈಜೇರು ಅಂಡ ಸಮಯಗೂ ಅನುಸಾರವಾದ ಧರ್ಮ ಪಿತ ಏರುಲ್ಲೆರು ಪಂಡ ಧರ್ಮ ಪ್ರಚಾರನು ಮಲ್ಪೆರೆಗೋಸ್ಕರ ಕ್ರೈಸ್ತ ಮಹಮ್ಮದ್ ಬುದ್ಧ ಗುರುನಾನಕ್ ಅಕ್ಲೇನು ಕಡಪುಡರು. ಮೊಕುಲ್ನ ಮೂಲಕ ಪ್ರಪಂಚಡು ಮಸ್ತ್ ಸಾಮಾನ್ಯ ಮನುಷ್ಯರು ಧರ್ಮ ಮಾರ್ಗಡು ನಡತದು ಸನ್ಮಾರ್ಗನು ಪತ್ತೆರು. ಸೃಷ್ಟಿದ ಪೂರ್ತಿ ಪತಿತ ಆವಂದಿನ ಧರ್ಮದ ಪಿತೆರು
ಪಂದ ಆ ಒಂದು ಲೆಕ್ಕ ಧರ್ಮ ಪಿತ್ತರು ಇನಿ ರಕ್ಷಣೆ ಮಲ್ತಂದು ಬೈದಿರು ಅಂಡ ಅಧರ್ಮ ಜಾಸ್ತಿ ಅವನುಂಡು ವರ್ತಮಾನ ಸಮಯಡು ಶಿವ ಪರಮಾತ್ಮೆ ಅವತರಿತಾದುಂಡಿರು ಪೊಸತ್ತಾಯಿನ ದೈವಿ ರಾಜ್ಯನು ಸ್ಥಾಪನೆ ಮಲ್ಪೆರು ಕರ್ತವ್ಯನು ಧರ್ಮ ಪಿತಾವಡು ಸಾಮಾನ್ಯ ಮನುಷ್ಯವಡು ಮಲ್ಪೆರೆ ಸಾಧ್ಯ ಇಚ್ಚಿ ಇದುವೇ ಪರಮಾತ್ಮನ ಮಹತ್ವಪೂರ್ಣವಾದ ಕರ್ತವ್ಯವಾದುಂಡು ಮನುಷ್ಯನ ಆಲೋಚನೆ ಪಾತೆರ ಕರ್ಮ ಈ ಮೂಜಿಟ್ಟು ಧರ್ಮ ಜೀದನು ಸೃಷ್ಟಿರು ಧರ್ಮ ಸ್ಥಾಪನೆ ಆಪನೆಟ್ಟು ಸಂಶಯ ಇಚ್ಚಿ ಇಂಚಿನ ಪರಿವರ್ತನೆಯನ್ನು ಮನುಷ್ಯರಡ ಕನೆಯರೆಗೋಸ್ಕರ ಭಗವಂತೆ ಅವತರಿತಾದು ಜ್ಞಾನನು ತಿರುಪಾಂದುಲ್ಲಿರು ಜ್ಞಾನ ಪಂಡ ಎಡ್ಡೆವು ಬೊಕ್ಕ ಹಾಲನ್ನು ತಿರಿಪವನಂಚಿನ ಶ್ರೇಷ್ಠ ಕರ್ಮನು ಮಲ್ಪುನಂಚಿನ ತಿಳುವಳಿಕೆಯನ್ನು ಕೊರ್ಪುಂಡು ವರ್ತಮಾನ ಸಮಯಡು ಶ್ರೇಷ್ಠ ಜೀವನನು ತಯಾರು ಮಲ್ಪೆರೆ ಜ್ಞಾನ ಸಹಾಯ ಮಲ್ಪುಂಡು ಭೂತಕಾಲಡು ಮಲ್ತಿನಂಚಿನ ವಿಕರ್ಮನು ಭಸ್ಮ ಮಲ್ಪೆರೆ ಯೋಗದ ಅವಶ್ಯಕತೆ ಇಪ್ಪುಂಡು ಆಯ್ನಿಡ್ದವರ ಪರಮಾತ್ಮ ಶಿವೆ ಧರ್ಮ ಸ್ಥಾಪನೆದ ಕರ್ತವ್ಯನು ಜ್ಞಾನದ ರಾಜಯೋಗದ ಮೂಲಕ ಮಲ್ತಂದುಲ್ಲಿರು ಜ್ಞಾನ ಅತನ ರಾಜ ಯೋಗನು ಮಲ್ಪುನ ಮೂಲಕ ಆತ್ಮ ಪಾವನ ಆಪುನು ಯೋಗಿ ಆಪುನ ಮೂಲಕ ಆತ್ಮ ಪವಿತ್ರ ಆಪುನು ಸರ್ವ ಆತ್ಮರೆಗಳ ಪರಮಪಿತ ಉರಿಯಾದುಲ್ಲಿರು ಸರ್ವ ಧರ್ಮದ ಕಲೆಗಳ ಉರಿಯೇ ಪರಮಾತ್ಮ ಆದುಲ್ಲಿರು ಮತ್ತೊಕ್ಕಲು ಬೇತೆ ಭಾಷೆಲು ಬೇತೆ ಅಂಡಲ ಮಾತೆರ್ನ ಭಾವನೆ ಒಂಜಾದುಂಡು ಭಗವಂತೆ ಉರಿಯೇ ರಾಮೇಶ್ವರಡು ರಾಮ ಶಿವಲಿಂಗನು ಪೂಜೆ ಮಲ್ಪೇರು ಪಂಡ್ಪೇರು ಪಂಡ ರಾಮ ದೇವತೆ ಶಿವ ಪರಮಾತ್ಮ ಮೆಕ್ಕೊಡು ಮುಸ್ಲಿಮರು ಲಿಂಗಾಕಾರದ ಸಂಗ್ ಎ ಅಸ್ವದ್ ಪಂದು ಶಿಲೆನು ಆರಾಧನೆ ಮಲ್ಪೇರು ಸಿಕ್ಕಿರು ಓಂಕಾರೇಶ್ವರ ಭಗವಂತೆ ಪಂದು ತೆರೆಯುಣಿರು ಕ್ರೈಸ್ತರು ದೇವರಿನ ಜ್ಯೋತಿ ಪಂದು ಮೇಣದ ಬತ್ತಿನ ಪೊತ್ತವೆರು ಪಂಡ ಸರ್ವ ಧರ್ಮದಕಲು ಭಗವಂತನು ನಿರಾಕಾರ ಪಂಪುನ ವಿಷಯನು ಒತ್ತನುವಿರು ರಾಮ ಕೃಷ್ಣ ಇಂಚಿನಕಲು ದೇವತೆಲು ಕ್ರೈಸ್ತ ಮೊಹಮ್ಮದ್ ಗುರುನಾನಕ್ ಧರ್ಮಪಿತರು ಮುಕ್ಲು ಮಾತೆರೆಗಳ ಪರಮಪಿತ ಪರಮಾತ್ಮ ಜ್ಯೋತಿರ್ಬಿಂದು ಸ್ವರೂಪರು ದೇವತೆಲು ಮಸ್ತ್ ಜನಪ್ಪೆರು ಧರ್ಮಪಿತ ಮಸ್ತ್ ಜನಪ್ಪೆರು ಆಂಡ ಮಾತೆರೆಗಳ ಪರಮಾತ್ಮೆ ಪಂಡ ಮಾತೆರೆಗಳ ಸೃಷ್ಟಿಕರ್ತೆ ಮಾತೆರ್ನಲ ಅಪ್ಪ ಅಮ್ಮ ಒರಿಯೇ ಭಗವಂತೆ ದೇವತೆಲು ಧರ್ಮಪಿತರು ಮಾನವ ದೇಹನು ಧಾರಣೆ ಮಲ್ಪುನಕುಲು ಶಿವಪರಮಾತ್ಮನ ವಿದೇಹಿ ಪಂಡಾರು ವಾ ಶರೀರಲ್ಲ ಧಾರಣೆ ಮಲ್ಪುಜೇರು ಜ್ಯೋತಿರ್ಬಿಂದು ಸ್ವರೂಪ ಸರ್ವರ್ನ ಸದ್ಗತಿದಾತ ಶಾಂತಿದೂತ ದಿವ್ಯ ಬುದ್ಧಿದಾತ ಆನಂದ ಸಾಗರ ದಯಾಸಾಗರ ಜ್ಞಾನ ಸಾಗರ ಪವಿತ್ರತದ ಸಾಗರ